Namaskar Mathirgla, Enchollaru. Welcome back to my YouTube channel. Nikul Tullaru, Bhavya Rithesh, Tuluvlogger to Vai. Hi Valli. Hi. Enchollaru Kelli. Enchollaru. Kelli. Say Valli. Huh? Enthanu? Niddana? Evalls lucky naitte. చెప్పలే. సో ఇని ఆ వ్లాగ్ బయ్యర్ స్టార్ట్ ಮಾಡೋದಲ್ಲ ಇನಿ ಆ ವ್ಲಾಗ್ ಬಯ್ಯರ್ ಸ್ಟಾರ್ಟ್ ಮಾಡೋದಲ್ಲ ಬಯ್ಯ ಗಂಟೆ ಏತ ಅನ್ಪದ ಇದು ಓಲಿ ಮುಲ್ಪ 5 ಗಂಟೆ ಅವನ್ ಬತ್ತಂದು ಮುಲ್ಪ 5 ಗಂಟೆ ಅವನ್ ಬತ್ತಂದು ಪಂಡ ಊರುಡು ಆಜರ ಅವನ್ ಬತ್ತಂದು ಸೊ ಇನಿ ಲೈಕ್ ಕ್ಯಾನ್ ವ್ಲಾಗರ್ ಬಯ್ಯರ್ ಸ್ಟಾರ್ಟ್ ಮಾಡೋದಲ್ಲ ಇನಿ ಅವನು ಇನಿ ಇಂಕ್ಲು ಒಂಜಿ ಕುಕಿಂಗ್ ರೆಸಿಪಿ ಬರೋದಲ್ಲ ಅವ್ ದಾದ ಪಂಡ ಎಟ್ಟಿ ಸುಕ್ಕ ಅವು ಇಂಚ ಮನ್ಪುವ ಐತ ಮನ್ಪುವ ರೀತಿ ಪೂರ ಇಂಚ ఇంకా వాಟ್ ಇಸ್ ನೇಮ್ ಓ ಸೊ ಇಂತ ವ್ಲಾಗ್ ನಾನು ಕುಕಿಂಗ್ ಎಟ್ಟಿ ಸುಕ್ಕ ಇಂಚ ಮನ್ಪುವ ನಮ್ಮ ಅವನ ಇಂಚ ಮನ್ಪ ಮುಲ್ಪಂದೆ ಅಂತ ತೂಪವನುಲ್ಲ ಲಾಸ್ಟ್ ಮುಡತ್ತು ಸ್ಕಿಪ್ ಮಾಡೋದುಲೆ ಏರ್ ಪ್ರೈ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಾಮೆಂಟ್ ಅಂದ್ರೆ ಅಂತ ಒಂದು ಇಂತ ವಿಡಿಯೋಸ್ ಮನ್ಪುಗ ಸೊ ಕ್ಲಿಕ್ ತೂಲಿ ಮುಲ್ಪ ಎಟ್ಟಿಂಡು ಮುಲ್ಪೊಂಜಿ 1 ಕಿಲೋ ಆದ 1 ಕೆಜಿ ಆತಿ 1 ಕೆಜಿ ಆತ ಎಟ್ಟಿ ಉಂಡು ಒಂದು ಎಟ್ಟಿ ಒಂದು ಮಸ್ತ್ ಮಲವಲ ಇತ್ತು ತುಯ ಕಡ ವಿಡಿಯೋ ಡಿ ಅಂಕ್ಲು ತೂಪಾಯನ ಅವಿನ ರಡ್ಡು ತುಂಡು ನಮ್ಮ ಕಟ್ ಮಂದ ಮಸ್ತ್ ಮಾವಲ ಇತ್ತು ಮಂಚ ಎಲ್ಲಿ ಎಟ್ಟಿ ಅಂಡ ಅಂಚಿನ ಲೈಕ್ ಆಪುಂಡು ಟೇಸ್ಟ್ ಕೂಡ ಒಂದು ರಡ್ ತುಂಡು ಮಂತ ಮಲಮಲ ಇತ್ತೆ ತುಂಡು ಮಂತ ಇಟ್ಲ ಇಷ್ಟ ಅಂಚ ಅದಿ ಒಂದು ಮಲ್ಲ ಇದ್ದಿ ಮಾತ್ರ ಇಂಗ್ಲಿಗೆ ರಡ್ ತುಂಡು ಮಂತ ಮುಲ್ಪ ಬೊಕ್ಕ ಬೇಟ್ ಇಂಗ್ರೀಡಿಯೆಂಟ್ಸ್ ಆದ ಪುರಂಡ ಟೊಮ್ಯಾಟೊ ಈ ಮಲ್ಲ ಟೊಮ್ಯಾಟೊ ಯೂಸ್ ಮಂದ ಆ ಬೊಕ್ಕ ನೀರುಳ್ಳಿ ಏತ್ ಒಂಜಿ ನೀರುಳ್ಳಿ ಸಣ್ಣ ಸಣ್ಣ ಮುರ್ದ ಬೊಕ್ಕ ಬೆಳ್ಳುಳ್ಳಿಲ ಏತ್ ಐನಾಜಿ ಎಸೆಲ್ ದಾತುಂಡು ಬೊಕ್ಕ ಉಲ ಸಣ್ಣ ಸಣ್ಣದ ಮುರ್ದ ಬೊಕ್ಕ ತಾರಾಯಿ ಅಂಚ ಒಂಜಿ ಗಾಡಿ ತಾರಾಯಿನ ಬೆರೆದ್ದಿತ್ತ ಒಂಜಿ ಮಲ್ಲ ಗಾಡಿ ತಾರಾಯಿ ಬೊಕ್ಕ ಬೇಸೊಪ್ಪು ಬೇವ್ರೆ ಆಯ್ ಬೊಕ್ಕ ಬೇಸೊಪ್ಪು ಒಂದು ಲಾಸ್ಟ್ಗ ಓಕೆ ಬೇಸೊಪ್ಪು ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಸೊ ಈ ಇಂಗ್ರೀಡಿಯೆಂಟ್ಸ್ ಯೂಸ್ ಮಾಡ್ತ ನಾಕ ಈಸಿ ಆದ ನಮ್ಮ ಇಂಚ ಎಟ್ಟಿ ಸುಕ್ಕ ಒಂದು ಸೂಪಾವ ಫಸ್ಟ್ ಒಗರ್ನೆಗ್ ಎಣ್ಣೆ ಪಾಡುದಲ್ಲ ಎಣ್ಣೆ ಪಾಡುದಲ್ಲ ಹೈಕ್ ದಾಸೆಮಿ ಒಂದು ಆವತ್ತೆ ಪನ್ಪುನ ನಮ್ಮ ಒಗರ್ನೆಗ್ ಆಪುನಾತ್ ಅವು ನಮ್ಮ ಕೇತು ಕೂಡ ಅಂಚ ದೇವ್ರೆ ಪಾಡ್ನ ಬೇಯಿಸು ಬೆಳ್ಳುಳ್ಳಿ ಪಾಡಿಗ ಉಪ್ಪುನ ಕೈಗಿತ್ತೆ ನೀರುಳ್ಳಿ ಪಾಡುಗ ನೀರುಳ್ಳಿ ಕಲರ್ ಚೇಂಜ್ ಅವನ್ ಬತ್ತಂಡ ಚೇಂಜ್ ಆದಾಗ ನಾವು ಹಾಕಿತ್ತೆ ಎಟ್ಟಿ ಪಾಡುಗ ಇದು ಮಾತೆಲ್ಲ ಶೋಕ್ ಮಾಡಿ ಮಿಕ್ಸ್ ಮಾಡ್ಬೇಕು ಫಸ್ಟ್ ಎಣ್ಣೆ ಫ್ರೈ ಅವ್ರು ಶೋಕ್ ಆದ ಇದಾಯ್ತು ಮಂಜಲ್ದ ಪುಡಿ ಪಾಡ್ದು ಶೋಕ್ ಮತ್ತು ಮಿಕ್ಸ್ ಮಾಡ್ಬೇಕ
ಇದು ಮಿಕ್ಸ್ ಮಂತಿ ಪೊಕ್ಕ ಐಕಿತ ಟೊಮ್ಯಾಟೊ 3 ದೀತಿನ ಟೊಮ್ಯಾಟೊ ಪಾಡ್ದು ಟೊಮ್ಯಾಟೊ ಮೃದು ಸಾಫ್ಟ್ ಆಪ್ನ ಮುಟ್ಟ ಚೂರು ಬೇಪಾಗ ಇತ್ತೇಕ್ ರುಚಿಗೆ ಬೋರ್ಡ್ನಾತ್ ಉಪ್ಪು ಪಾಡುಗ ನಾ ಮುಲ್ಪ ಕಲ್ಲುಪ್ಪು ಪಾಡೋದಿಲ್ಲ ಇಟ್ಲೆ ಪೊಡಿ ಉಪ್ಪುಲ ಪಾಡೋಲಿ ಇದೆ ಎಟ್ಟಿ ಎಡ್ಡೆಡ್ ಬೇಯೊಂದುಂಡು ಇತ್ತ ನಮ್ಮ ಪೊಡಿ ಮಂದಿತ್ತಿನ ಆಲ್ರೆಡಿ ರೆಡಿ ಇತ್ತಿನ ಸುಕ್ಕದ ಪೊಡಿ ಇತ್ತಲು ಸೊ ಅವು ಪಾಡೊಂದುಲ್ಲ ನಿಕ್ಲೆಗ್ ಐತ ಅವ ನಿಂಚ ಪ್ರಿಪೇರ್ ಮಾಡ್ಕೊಡ್ಪ ವೀಡಿಯೋ ಪೋಡಿತ್ತನಾಂಡ ಇತ್ತಿ ಅಲ್ಲಿ ಕಮೆಂಟ್ ಸೆಕ್ಷನ್ ಆರ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಐತ ಲಿಂಕ್ ಪಾಡುವೆ ಪ್ರೀವಿಯಸ್ ನಮ್ಮ ಒಂಜಿ ಐಟಮ್ ಮಂದುಪ್ಪುನಾಗ ಮಂದಿತ್ತಿನ ಪೊಡಿ ನಿಕ್ಲೆಗ್ ಅವು ತೂಲಿ ಇಜುನಾಂಡ ಹಿಂಗೆ ಕಮೆಂಟ್ ಮಂತ್ ಪಲ್ಲೆ ಏನಾಯ್ತ ಬಗ್ಗೆ ಡೀಟೇಲ್ ಆದ ವೀಡಿಯೋ ನಿಕ್ಲೆಗ್ ಒಂಜಿ ಮಂತ್ ಪಾಡುವೆ ಇತ್ತೆ ಅವು ಸುಕ್ಕದ ಪೊಡಿ ಅವು ಸುಕ್ಕದ ಪೊಡಿ ಎಂಚ ಪಂಡ ನಮ್ಮ ಲಾಸ್ಟ್ ಟೈಮ್ ಗೊತ್ತುಪ್ಪು ಚಿಕನ್ ಕೋರಿ ಸುಕ್ಕ ಮಂತಿತ್ತ ಸೊ ಅವೇ ಪೊಡಿ ಅವು ಕೋರದ ಸುಕ್ಕದ ಪೊಡಿಯೇ ಅವು ವೈದ್ಯ ಪಾಡ ಗೆಂಜಿಗಾದು ಪಡ ಇದನ್ನ ನೀಕ ಎಟ್ಟಿಗ ಕೋರಿಗ ಮಾಸಗ ಹೂವೈಕ್ಲ ಹಾಪಡು ಮಾಸಗ ಮಾತ್ರ ಚೂರು ಜಾಸ್ತಿ ಪಡ ಗರಂ ಮಸಾಲದ ಐಟಮ್ ಪಾಡಿದ್ರು ಅಂಚ ಅವು ಅವು ಎಡಿಷನಲ್ ಅದು ತುಂಬಾ ಬಾಕಿದ ಕೂಡ ಸೇಮ್ ಖಾಲಿ ಮೀನಿಗೆ ಒಂದು ಪಾವಳಿಜ ಅವೇನು ಬುಡ್ದು ಬಾಕಿದ ಮಾತ್ರ ನಮ್ಮ ಕೂಡ ತರಕಾರಿಗ ಪಾವಳಿ ತಾರ ಪಾವಳಿ ಮಸ್ತ್ ಟೇಸ್ಟ್ ಹಾಪುಡು ಅವು ಅವ ಎಂಚ ಪೊಡಿ ಎಂಚ ಮನ್ಕೊಂಡು ಬಂದು ಅವು ಕೋರಿದ ಸುಕ್ಕದ ರೆಸಿಪಿ ಉಂಡು ಅವು ನಾನು ಕಿತ್ತು ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಲಿಂಕ್ ಪಾಡುವೆ ನಿಕ್ಲೇಗ ಪಿರಲ ಆಯ್ತ ಬಗ್ಗೆ ಡೀಟೇಲ್ ಆಗಿ ವಿಡಿಯೋ ಬೋಡಿರ್ತಾನ ಇನ್ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಾಡ್ಲಿ ಏನ್ ಡೆಫಿನೆಟ್ಲಿ ಅದು ಆಯ್ತ ಬಗ್ಗೆ ಒಂದು ಡೆಡಿಕೇಟೆಡ್ ವಿಡಿಯೋ ಮಾಡ್ತಾರೆ ಖಾಲಿ ಕೋಳಿ ಸುಕ್ಕದ ಪೊಡಿ ಅವ್ರ ಸುಕ್ಕದ ಪೊಡಿ ಎಂಚ ಮನ್ಕೊಂಡು ಬಂದು ಸೊ ಅಂಚ ಒಂದು ನಮ್ಮ ಕಂಟಿನ್ಯೂ ಮಾಡ್ಬೇಕು ಉಂಪ ಬೇಯೊಂದುಂಡು ಎಟ್ಟಿ ಅವು ಸುಕ್ಕದ ಪೊಡಿ ಪಾಡ್ದು ಬೇಯೊಂದುಂಡು ಅವು ಬೇಯೊಂದು ಉಪ್ಪುನಾಗ ನಮ್ಮ ಇಪ್ಪೊಂದು ಐಟಮ್ ರೆಡಿ ಅನ್ಪುಗ ನೇಕ್ ಪಾಡರ್ನೆ ಅವು ತಾರಾಯಿ ಮಿಕ್ಸ್ ತಾರಾಯಿ ಪೊಡಿ ಪಾಡ ರೆಡಿ ಮಾಡ್ಪುಗ ಈಗ ದಾದ ಪರ ಪಾಡೋದಿಲ್ಲ ಪಂಡ ಫಸ್ಟ್ ಬೆಳ್ಳುಳ್ಳಿ ಅವನ ಒಂದು 7 ಹೆಸರು ದಾತುಂಡು ಒಂದು ಬೆಳ್ಳುಳ್ಳಿ ಬೇತೇನೆ ಎಕಡೆ ತೂಪಾಯಿನ ಬೆಳ್ಳುಳ್ಳಿ ಒಗ್ಗರ್ನೆಗೆ ಪಾಡ್ಯಾರೆ ಆಯ್ಬಕ್ಕ ಜೀರಿಗೆ ಒಂಜಿ ಟೇಬಲ್ ಸ್ಪೂನ್ ದಾತುಪ್ಪು ಬೊಕ್ಕ ಐಕ ತಾರಾಯಿ ಎಕಡೆ ಪರ್ಲಕಾಯನ ಅರ್ಧ ಗಡಿ ಅಲ್ಲ ಒಂಜಿ ಗಡಿ ಮಲ್ಲ ತಾರಾಯಿ ಅವೇ ನಮ್ಮ ಸಣ್ಣ ಗ್ರೈಂಡ್ ಮನ್ಪುಗ ನೀರ್ ಪಾಡಂದೆ ಇತ್ತೆ ಕಜಿಪ್ ಮುಲ್ಪ ಶೋಕ್ ಕೊದ್ದೊಂದುಂಡು ಐಕಿತ್ತೆ ನಮ್ಮ ಮಿಕ್ಸ್ ಮಂತಿನ ಈ ಕಡೆ ತಾರಾಯ್ದ ಮಿಕ್ಸರ್ನ ಪಾಡ್ದಾನೀಗ ಅವೇನು ಶೋ ಕೊಡು ಮಿಕ್ಸ್ ಮಂತಿ ಬೊಕ್ಕ ನಮ್ಮ ಲಾಸ್ಟ್ಗೆ ಕೊತ್ತಂಬರಿ ಸೊಪ್ಪು ಬಿರ್ಕಗ
ಇದೀಗ ಎಟ್ಟಿ ಸುಕ್ಕ ರೆಡಿ ಆಡು ಇದಕ್ಕೆ ಪೂರ ಈ ವಿಡಿಯೋ ಇಷ್ಟ ಆಗ್ತದೆ ಒಂಜಿ ಲೈಕ್ ಕೊಡಲಿ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚ ಪರೊಂದು ಇಂಥ ವಿಡಿಯೋ ನಮ್ಮ ಹೆಣ್ಣು ಮನ್ಪುಗ ಥ್ಯಾಂಕ್ ಯು ಸೊ ಮಚ್ ಫಾರ್ ವಾಚಿಂಗ್.